ಮಾಂಜಿ ತವಾ ಫ್ರೈ ತಲೆ ಕಪ್ಪು ಮಾಂಜಿ ನೆತ್ತ ಒಂಜಿ ತವಾ ಫ್ರೈ ಮಲ್ಪುಗ ಬಾರಿ ಒಂಜಿ ಟೇಸ್ಟ್ ಆಪುಂಡು ಇತ್ತೆ ಒಂದೇನು ಕ್ಲೀನ್ ಮಲ್ದೆ ತೊನ್ಗ ತಲೆ ಕಪ್ಪು ಮಾಂಜಿ ಬಾರಿ ಒಂಜಿ ರುಚಿತ ಮೀನು clean and ಮಾಂಜಿ ತವಾ ಫ್ರೈಗೆ ನಮ್ಮ ಮಸಾಲೆಗೆ ಎಪ್ಪುಗ ಒಂಜಿ ಮಲ್ಲ ಚಮಚ ಮುಂಚಿದ ಪೊಡಿ ಒಂಜಿ ಎಲ್ಲೆ ಚಮಚ ಮಂಜೋಲ್ದ ಪೊಡಿ 10 ಕಾಳು ಎಡ್ಡೆ ಮುಂಚಿ ಒಂಜಿ ಎಲ್ಲೆ ಲಿಂಬೆ ಗಾತ್ರದಾತು ಪುಳಿ ಒಂಜಿ ಎಲ್ಲೆ ಚಮಚ ಕೊತ್ತಂಬರಿ ಬೊಕೊಂಜಿ ಅರ್ಧ ನೀರುಳ್ಳಿ ಒಂಜಿ 4 ಸಲ ಬೆಳ್ಳುಳ್ಳಿ ರುಚಿಗೆ ತಕ್ಕ ಉಪ್ಪು ನೆಕ್ಕು ಒಂತೆ ನೀರು ಪಾರ್ದು ನಮ್ಮ ಸಣ್ಣ ಪೇಸ್ಟ್ ಮಲ್ತಗೆ ತೊನ್ಗ ನಮ್ಮ ಮಸಾಲೆ ಮೊರೆತದೀಕ ಮೀನಿಗೆ ಕಡೆ ದಿನ ಮಸಾಲೆ ಪಾಡ್ಗ ಸಣ್ಣ ಪೇಸ್ಟ್ ಮಲ್ದೆ ತೊಂದ ತುಳಿ ತುಳಿ ಮಸ್ತ್ ನೀರು ಮಲ್ತದ ಕಡೆ ಉರ್ಚಿ ತುಳಿ ಈತದ ಪೊಪ್ಪೊಡು ತುಳಿ ಮಸಾಲೆ ಲಾಯ್ಕ್ ಕತ್ತೋಡು ಮೀನಿಗೆ ಒಂದೈತೆ ಮಸಾಲ ಮುರೆತದ ಇದು ಒಂಜಿ ಅರ್ಧ ಇಜ್ಜಿನ 1 ಗಂಟೆ ದೀಲೆ ಒಂಜಿ ಉಪ್ಪು ಮುಂಚಿ ಖಾರ ಲಾಯ್ಕ್ ಒಯ್ತು ನೋಡು ಮಲ್ತ ಮುರೆದಿ ದಾಂಡಿತೆ ಒಂದೇನೆ ನಾನು ಒಂಜಿ ಅರ್ಧ ಗಂಟೆ ದೀಪೆ ನಮ್ಮ ಒಂಜಿ ಚಮಚ ತಾರದೆಣ್ಣೆ ಪಾಡ್ಗ ಒಂದಿತ್ತೆ ಎಣ್ಣೆ ಬೆಚ್ಚಾವಡು ಇತ್ತೆ ಒಂದೊಂಚೆ ಮೀನು ಪಾಡ್ದು ಫ್ರೈ ಮಾಡ್ಪುಗ ತಿಳಿ ಒಂದಿತ್ತೆ ಲಾಯ್ಕ್ ಕಾಯಡು ಇತ್ತೆ ಒಂದೇನು ತಿರ್ಗದ ಪಾಡ್ಗ ಒಂದೆಲ್ಲ ಫ್ರೈ ಆವಡಿತ್ತೆ ಒಂದಿತ್ತೆ ಫ್ರೈ ಒಂದು ಬನ್ನಾಗ ಒಂತೆ ಫ್ಲೇವರ್ಗೆ ಏನು ಬೇಡ ಸೊಪ್ಪು ಪಾಡೊಂದುಲ್ಲೆ ತುಲೆ ಮಾಂಜಿ ತವಾ ಫ್ರೈ ರೆಡಿ ಆಂಡ್ ಲಾಯ್ಕ್ ರೆಡ್ ಸೈಡ್ಲ ಶೋ ಕಾಯ್ದು ನೀತೆ ಒಂದೇ ನಮ್ಮ ಸರ್ವ್ ಮಲ್ತದೆ ತೊನ್ಗ ಮಾಂಜಿ ತವಾ ಫ್ರೈ ರೆಡಿ ಆಂಡ್ ಸೂಪರ್ ಟೇಸ್ಟ್ ಆಪುಂಡು ನಿಗಲೆ ಈ ರೆಸಿಪಿ ಟ್ರೈ ಮಲ್ಪಲಿ ನಿಗಲೆ ವಿಡಿಯೋ ಇಷ್ಟ ಆಂಡ ಪ್ಲೀಸ್ ವಿಡಿಯೋ ಗೊಂಚಿ ಲೈಕ್ ಕೊರ್ಲೆ ಏರ್ ಮಾತೇನ ಚಾನಲ್ಗೆ ಪೊಸತ್ತು ಅಗ್ರ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಯಾ ನೆಕ್ಸ್ಟ್ ವಿಡಿಯೋ ಸಿಕ್ವೆ ಈ ವಿಡಿಯೋ ತೀನೆಕ್ ನಿಗಲೆ ಮಾತೇನ ಉಡಲ್ ಜಿಂಜಿನ ಸೋಲ್ ಮೇಲು